ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್ ವ್ಲಾಗ್ ವಿತ್ ಅಕ್ಷಿತಾ. ಇನ್ನು ನಮ್ಮ ಚೇವುದ ಬೋರ್ ನಾಡೊಂದಿಲ್ಲ ದಯಪಂಡ ಚೇವುದ ಬೋರ್ದ ಸಾಂಬಾರ್ ಮಲ್ಪೇರೆ ಅವು ಮಸ್ತ್ ಲೈಕ್ ಅಪ್ನ ಆಟಿಡು ಪೂರ ಮಲ್ಪೇರು ಒಂದೇನು ಪೂರ ತೇಟ್ಲ ಬೊಕ್ಕ ಚೇವುದ ಬೋರ ಸಾಂಬಾರ್ ಪೂರ ಅಂಚ ನಮ್ಮ ಇನಿ ಚೇವುದ ಬೋರು ನಾಡ್ದು ಬೊಕ್ಕ ನಮ್ಮ ಒಂಜಿ 2 ದಿನ ಬುಡ್ದು ಬೊಕ್ಕ ಅವು ಮಲ್ಪ ಪಂಡ ಇತ್ತ ಕಿರ್ಮುನ ಪೂರ ಪೋಪುಂಡು 2 ದಿನ ದಿಂಡ ಅಂಚ ನಮ್ಮ ಇತ್ತೆ ನಾಡೊಂದುಲ್ಲ ಇತ್ತೆ ಸಪ್ಪುರ ಉಂಡಂತೆ ನನ್ನ ಒಂಜಿ ತಿಂಗಳಾದ ಬೊಕ್ಕ ಚೂರು ತೋರಾಪುಂಡು ಬೊಕ್ಕ ಪಿರ ಟ್ರೈ ಮಲ್ಪರ ಉಂಡು ಇತ್ತೆ ಹೊರ ಟ್ರೈ ಮಲ್ಪುನು ಸಪ್ಪುರ ಇಪ್ಪುನಾಗ ಬೊಕ್ಕ ನಮ್ಮ ಪಿರ ಟ್ರೈ ಮಲ್ಪ ಬೊಕ ಏರ್ ಪೂರ ನನ್ನ ಚಾನಲ್ ತೊಗೊಂದುಲ್ಲರು ಅಕ್ಲಲ್ಪ ತಿರ್ತು ಸಬ್ಸ್ಕ್ರೈಬ್ ಅಂದ್ ಬಟನ್ ಉಂಡು ಅವನು ಒತ್ತುಲೆ ಪಕ್ಕನ ಇಂಕ್ಲ ವೀಡಿಯೋ ಬರೋಂದೇ ಇಪ್ಪುಂಡು ನಿಕ್ಲೆ ಗೊತ್ತಾಪುಂಡು ನೋಟಿಫಿಕೇಶನ್ ಬರ್ಪುಂಡು. ನಮ್ಮ ಇಲ್ಲಡಿತ್ತಣೆ ಚೇವುದ ಬೋರು ಬೊಕ್ಕ ತೇಟ್ಲ ಬೊಕ್ಕ ಬಾರೆ ತಂಡದ ಪಲ್ಯ ಪೂರ ಮಲ್ತೊಂದುಂಡ ಅಡ್ ಕೆಮಿಕಲ್ ಬರಪುಜಿ ನಮ್ಮ ಇತ್ತೆ ಶಾಪ್ ಹುಡ್ಕೊನತ್ನ ಇಟ್ಟು ತರಕಾರಿ ಪೂರ ಕೆಮಿಕಲ್ ಇಪ್ಪುಂಡು ದಿಂಜಿದು ಇಪ್ಪುಂಡು. ನವಿಲು ಬುಲ್ಪುನ ಸೌಂಡ್ ಕೇಳೋದುಂಟು ಬರ್ಸಾಗ ಸೇದ ಬೇರು ಒಂದು ಆಟಿಡು ತಿನ್ನೋಡು ದಿನ ಮತ್ತು ಆಟಿಡು ಆಟಿ ಬಾರಿ ಬಂಗಾದ ತಿಂಗೋಲಿಗೆ ದುಂಬುದ ಕಾಲ ಹೊಡೋದು ಪಂಪೀರು ಹಾಗೆ ಸೇದ ಬೇರು ಸೇಟ್ಲ ಅಂತ ತಿನ್ಪುಣು ಹತ್ತಿರ ಅವೇನು ನಮ್ಮ ಮರ ಪುಣದ ಕೈಕಿ ಆಹ್ಲ ಕೊನದು ಕೊನದು ಇತ್ತೆ ಎಲ್ಲ ಮಾಡ್ಕೊಡು ಕಚ್ಚು ಪದಂಗಿ ಪಾಡ್ದು ಮುಂಗೆ ಅಪ್ಪದು ಅದು ಮಾಡ್ದು ಉಂಟು ಗೊಬ್ಬರ ತೋರಾತನೆ ಇದನ್ನು ತೋರಾತನೆ ಈತ ತೆಗೆದು ನಮಕ್ ಚೇವುದ ಬೋರು ಬೊಕ್ಕ ನಮ್ಮ 2 ದಿನ ಆದ ಬೊಕ್ಕ ನಮ್ಮ ಚೇವುದ ಬೋರ್ದ ಕಜಿಪ್ ಮಲ್ಪ ಪಂಡ ಚೇವುದ ಬೋರ್ದ ಕಜಿಪ್ ಮಲ್ಪಡ್ದಂಬ ಚೇವುದ ಬೋರ್ನ ಫಸ್ಟ್ ಕ್ಲೀನ್ ಮಾಡ್ತಾನು ನಮ್ಮ ಪಂಡ ಇಟ್ಟಿತ್ತು ನಂಜಿ ಸಿಪ್ಪೆ ಪಂಡ ಚೋಳಿ ಇಟ್ಕೊಂಡು ಅವ್ನು ದೆಪ್ಪೋಡು ನಮ್ಮ ಚಾಕುಡು ಅವೇನು ಪೂರ ಕ್ಲೀನ್ ಮಲ್ತಾದ ಬೊಕ್ಕ ನಮ್ಮ ಕಜಿಪ್ ಮಲ್ಪುನು ಇತ್ತೆ ನಮ್ಮ ಕ್ಲೀನ್ ಮಲ್ತೊಂದುಲ್ಲ ಬೊಕ್ಕ ಪೇಟದ ಸೈಡ್ ತಕ್ಲಿಪ್ರ ಗೊತ್ತಿಪ್ಪುಜಿ ಒಂದು ಆಯ್ತಂದು ಅಂಚ ನಮ್ಮ ಮಲ್ಪನ ಪೂರ ತೋಚ್ಪವ ಅಲ್ಲಿ ತಕ್ಲಿಗಣ ಗೊತ್ತಿಪ್ಪುಡು ಒಂದು ಪೂರ ಅಲ್ಲಿ ಡಿಪ್ಪುಂಡು ಚೇವುದ ಬಲ್ಲ ಬೋರ ಬೋರು
ಅಂಚೆಲ್ಲಿ ನಮ್ಮ ಕಜಿಪ್ ಮಲ್ಪ ತೋರಿಸ್ಬೋದಲ್ಲ ಎಂಜ ಮಲ್ಪನೊಂದು ದಾಲ ಇಜ್ಜ ಅನ್ನಪ್ಪಗ ಒಂದು ಯೂಸ್ ಹಾಕೊಂಡು ಇತ್ತು ನಮ್ಮ ಚಿಗುದು ಬೂರ್ದ್ನು ಕ್ಲೀನ್ ಮಲ್ತದ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಅವನು ಎಲ್ಲಿ ಕಟ್ ಮಾಡ್ದು ನೋಡು ನಮ್ಮ ದುಂಬುನಾನಿ ಕಟ್ ಮಾಡ್ತೀವೋ ಅಂದ ಮನದಾನಿ ಈಸಿ ಹೊಡ್ಕೊಂಡದ್ದು ನಮ್ಮ ಇನ್ನು ಚೆವುದ ಬಲ್ಲು ಕಜಿಪ್ಪುಕು ಪೆಲ್ಲತ್ತರಿ ಪಾಡೊಂದುಲ್ಲ ಚೆವುದ ಬಲ್ಲು ಪ್ಲಸ್ ಪೆಲ್ಲತ್ತರಿ ಕಾಂಬಿನೇಷನ್ ಡೇಪುಂಡು ಇತ್ತೆ ನಮ್ಮ ಚೆವುದ ಬಲ್ಲುನು ಕಟ್ ಮಲ್ತೊಂದೀವು ಅಂದ ಇತ್ತೆ ನಮ್ಮ ಅವೇನು ಸೊ ಕ್ಲೀನ್ ಮಲ್ತೊನೋಡು ಬೊಕ್ಕೊಂದು ಸೈಡ್ ನಮ್ಮ ಪೆಲ್ಲತ್ತರಿನ ಬೆಯ್ಯರ್ದಿಯೋಡು ಪಂಡ ಪೆಲ್ಲತ್ತರಿ ಫಸ್ಟ್ ಬೇಯೋಡು ಬೊಕ್ಕ ನಮ್ಮ ಚೆವುದ ಬಲ್ಲನ್ನು ಪಾಡ್ನು ಚೆವುದ ಬಲ್ಲು ಬೇಗ ಬೇಯ್ಪು ಮಂಚ ಇತ್ತು ನಮ್ಮ ಕ್ಲೀನ್ ಮಲ್ತೊಂದುಲ್ಲ ಅವೇನು ಇನ್ಯಾನು ಚೆವುದ ಬಲ್ಲದ ಕಜಿಪ್ ಮಲ್ತೊಂದುಲ್ಲ ಪಂಡ ಚೆವುದ ಬಲ್ಲು ಪ್ಲಸ್ ಪೆಲ್ಲತ್ತರಿ ಪಾಡ್ದು ವೆಂಚ ಮಲ್ಪುಂಡು ತೂಕ ಚೆವುದ ಬಲ್ಲನ್ ಪೂರ ಕೋಡಿ ನಮ್ಮ ಕಟ್ ಮಲ್ತೊಂದು ಇದಿತ್ತ ಪಂಡ ಕಷ್ಟ ಹಾಕೊಂಡು ಪಂಡದು ನೆಕ್ಸ್ಟ್ ಡೇ ಅಂಚ ಕಟ್ ಮಲ್ತಿತ್ತು ತಾರೆ ಬೆರೀತೆ ಬೊಕ್ಕನಟ್ಟೆ ಪೆಲ್ಲತ್ತರಿ ಬೇಯೋನುಂಡು ಚೆವುದ ಬಲ್ಲದ ಕಜಿಪ್ಪುಕು ನಮ್ಮ ತಾರೆ ಚೂರು ಪಾಡ್ನು ಪಾಡೋಡೊಂದು ಇಜ್ಜಿ ಪಂಡ ಪುಲಿ ಮುಂಚಿಲ್ಲ ಮಲ್ಪೆರ ಹಾಕೊಂಡು ನಮ್ಮ ಇನ್ನು ಚೂರು ತಾರೆ ಪಾಡು ಮಲ್ತೊಂದಿಲ್ಲ ಫಸ್ಟಿಗೆ ನಮ್ಮ ಮುಂಚಿನ ಫ್ರೈ ಮಲ್ತೊಂಗ ಇತ್ತಿನಟ್ಟೆ ಪೆಲ್ಲತ್ತರ್ಲ ಬೇಯೊಂದು ಬತ್ತುಂಡು ನಮ್ಮ ಒಂದಿನ ಕಡೆಯವರೆ ಫ್ರೈ ಮಲ್ತನ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಚೂರು ಬೊಕ್ಕ ಮಂಜಲ್ ಬೊಕ್ಕ ಚೂರು ತಾರಯಿ ನೆಗ್ ಪಾಡೋಡ್ಲ ಇಜ್ಜಿ ತಾರಯಿ ಬೊಕ್ಕ ಪುಲಿ ಚೂರು ಮೆಂತೆ ಬೊಕ್ಕ ನೀರುಳ್ಳಿ ಬೊಕ್ಕ ಚೂರು ಬೆಳ್ಳುಳ್ಳಿ ಪಾರ್ದು ಗ್ರೈಂಡ್ ಮಲ್ಪೋಡು ಇತ್ತೆ ಪೆಲ್ಲತ್ತರಿ ಬೇಯೊಂದು ಬತ್ತುಂಡು ನಮ್ಮ ಇತ್ತೆ ಒಂದು ಚೆವುದ ಬೂರು ಪಾಡೊಂದುಲ್ಲ ಚೆವುದ ಬೂರುಗು ಚೂರು ಉಪ್ಪು ಪಾಡ್ದು ಅವನು ಮುಚ್ಚೋಡು ನೀರು ಪೂರ ಪಾಡ್ದು
ಇತ್ತೆ ಚೇವುದ ಬೂರು ಬೇಯನ್ ಬತ್ತಂಡು ಪೆಲತ್ತ ಎಲ್ಲ ಚೇವುದ ಬೂರ್ಲ ನೆಕ್ಸ್ಟ್ ನಮ್ಮ ಕಡೆಯಿನ ಅರೆಪ್ಪು ಪಾಡುಗ ಇತ್ತೆ ನಮ್ಮ ಕಜಿಪು ಬೈಯೊಂದು ಬತ್ತಂಡು ಇತ್ತೆ ನಮ್ಮ ಒಗ್ಗರ್ನೆ ಪಾಂಡ ಕಜಿಪು ಮಸ್ತ್ ಲಾಯ್ಕ್ ಹಾಪುಂಡು ಫಸ್ಟ್ ಎಣ್ಣೆ ಜೀತ ಬೆಳ್ಳುಳ್ಳಿ ಬೇರು ಸೊಪ್ಪು ಜೀರಿಗೆ ಪಾಡೋಡು ಬೊಕ್ಕ ಐಕ್ ಕಜಿಪುಗು ಪಾಡೋಡು ಇತ್ತೆ ನಮ್ಮ ಕಜಿಪ್ಪು ರೆಡಿ ಆಂಡ್ ನಿಕ್ಲ ಅವರ ಟ್ರೈ ಮಲ್ಪಿ ಬೊಕ್ಕ ನೆಕ್ಸ್ಟ್ ವೀಡಿಯೋ ನಮ್ಮ ತಿಕ್ಕಗ